ಮಾಧ್ಯಮ ಮಿತ್ರರಿಗೆ ಸೊಲ್ಮೇಲು ಬಾರಿ ವಿಶೇಷವಾದ ಹೊರ ರಾಜ್ಯದ ತುಳು ಸಂಘಟನೆಗಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಲ ಇಂಗಳ ಭಿನ್ನಪ ಮಲ್ದಿದೆ ಒಂಜಾತ್ ಕೆಲವು ಟರ್ಮ್ ಪಿರವುಡು ಹೊರ ರಾಜ್ಯದ ಮಾತಾ ಸಂಘಟನೆಗಳಿಗೆ ಅಕಾಡೆಮಿದ ವಿಶೇಷ ಅನುದಾನ ಕೋರೊಂದಿತ್ತಂಡು ಪ್ರಸ್ತುತ ಪುರ ಬಾಕಿ ಆತಂಡು ಇಂಗ್ಲಿಗೆ ಅನುದಾನ ಕೊರಡು ತುಳು ಭಾಷೆ ಸಂಸ್ಕೃತಿ ಆಚಾರ ವಿಚಾರನು ಒರಿಪಾದ ಗುಳೆಪಾವು ನಡೆ ಹೊರ ರಾಜ್ಯದ ಒಂಜಿ ಸಂಘ ಸಂಸ್ಥೆಲ ಬಾರಿ ಬೇಲೆ ಮಲ್ತೊಂದುಂಡು ಐಕ್ ಬೋಡಾದ ಅಕಾಡೆಮಿದ ಪ್ರಸ್ತುತ ಸಹಕಾರ ತಿಕ್ಕೊಂದಿಜ್ಜಿ ಪಣಪನಂಚಿತ್ತಿನ ಒಂಜಿ ಬೇಡಿಕೆನ ಹೊರ ರಾಜ್ಯದ ತುಳುವೇರು ಮಲ್ತೇರು ಒಂದು ಎಂಚ ಮಲ್ತೇರಂದು ಕೇಂಡ ಎಂಕುಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸೂರತ್ಡ್ ಅಲ್ಪದ ಮಾತ ತುಳುಕೂಟಲಿನ ಒಟ್ಟು ಮಲ್ತದೆ ಒಂದು ವಿಶೇಷ ಸಭೆ ಮಲ್ತ ಅವಳು ಅಂಕಲೇಶ್ವರ ಗುಜರಾತ್ ವಾಪಿ ಅಹಮದಾಬಾದ್ ಈ ಪ್ರದೇಶದ ಮಾತ ತುಳು ಸಂಘಗಳೇನು ಒಟ್ಟು ಮಲ್ತ ಗೌರವಾನ್ವಿತ ಬರೋಡ ಶಶಿಧರ್ ಶೆಟ್ಟರ್ನ ನೇತೃತ್ವದ ಅವಳು ಪೂರ ಸಂಘಟನೆ ಆತಂಡು ಅವಳು ಅದ್ಭುತವಾಯಿನಂಚತ್ತನ ಕೆಲಸ ಅವು ಮಲ್ತೊಂದುಂಡು ಓಡೆ ಮುಟ್ಟಕೆಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಮೂಲ ತುಳುಭವನ ಗುಂಡ ಒಂಜಿ ತುಳುವೆರೆಗೆ ಬಾರಿ ಪೊರ್ಲ ಕಂಠದ ತುಳುಭವನ ಬರೋಡಡ ಆತಂಡ ಅಲ್ಪದ ತುಳುವೆರಾತ್ ಶಶಿಧರ್ ಶೆಟ್ಟರ್ ನೇತೃತ್ವಡು ಬಾರಿ ಪೊರ್ಲದ ಕಂಠದ ಭವನ ಮಲ್ತದೇರಿ ಬೊಕ್ಕ ಅಖಿಲ ಭಾರತ ತುಳು ಒಕ್ಕೂಟದ ಕಚೇರಿ ನಮ್ಮ ತೋಂದುಳ್ಳ ಒಂದು ಹೊರತಾದ ತುಳುತ ಬೇತ ಕೇಂದ್ರಲ್ಲಂಕು ತೋಜೊಂದಿಜ್ಜಿ ಅಂಚಿನಡೆ ಆ ಪ್ರದೇಶದ ಆತ ಎಡ್ಡೆ ಕೆಲಸ ಮಲ್ತನಂಚಿತ್ತನ ಅಕಲ್ನ ಬೇಡಿಕೆದಾದ ಪಣಪನವೇನು ನಮ್ಮ ಕೇಂದ್ರಂಚಿತ್ತನ ಸಂದರ್ಭ ಅಕಲಿಂಚ ಈ ರೀತಿ ತೆರಿಪಾಯ ಆ ಪುರ್ತುಡು ಪ್ರಸ್ತುತ ಸರ್ಕಾರ ಎಂಕ್ಲೆ ಕೊಡ್ತನಂಚಿತ್ತನ ಸೂಚನೆ ತೆರಿಪಾಯ ಎಂಕಲ ಟರ್ಮಡ್ದು ದುಂಬು ಜಾನಕಿ ಬ್ರಹ್ಮ ಅವರ ಆಡಳಿತಪ್ಪನ ಇಳುಕದ ಟರ್ಮಡು ಸರ್ಕಾರದ ಸೂಚನೆ ಬತ್ತಿತ್ತಂಡು ಒವೇ ಅಕಾಡೆಮಿಲು ಅಕುಲು ಒವೇ ರೀತಿಯ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿಗೆ ಅನುದಾನ ಕೊರತಚ್ಚಿ ಅವು ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆಯನ್ನು ಕೊರಡು ಪಣಪನಂಚಿತ್ತನ ನಿರ್ದೇಶನ ಎತ್ತಿ ನಡೆದವರು ಎಂಕ್ಲೆ ಅಕಾಡೆಮಿದಕ್ಕೆ ಕೊರ್ರೆ ಆಪುಜಿ ಆ ಸಂದರ್ಭದ ಅಕುಲು ಒತ್ತಡ ಪಾಡಿಯರು ಒತ್ತಾಯ ಮಲ್ತೇರು ಸರ್ಕಾರವು ಎಂಕಲ ನೋಂದಾಯಿತ ತುಳು ಸಂಸ್ಥೆ ಸರ್ಕಾರದ ಆಯ್ನಾದ ಅನುದಾನ ಬರಡು ಪನ್ನಂಚಿತ್ತನ ಸಂದರ್ಭಡು ಅಕಲಿಗೆ ಸರಿಯಾಯಿನಂಚಿತ್ತನ ಅಕಲಿಗೆ ಎಂಕಲು ತೆರಿಪಾಯ ಪ್ರತಿ ಒಂಜಿ ನೋಂದಾಯಿತ ಸಂಸ್ಥೆ ನಿಖಿಲ ತುಳು ಕೂಟಲು ಸರ್ಕಾರದ ನಿಖಲು ಅರ್ಜಿ ಪಾಡ್ನಪ್ಪಗೆ ಸರ್ಕಾರದ ನಿಖಲಿಗೆ ವಾರ್ಷಿಕ ಅನುದಾನ ಖಂಡಿತ ತಿಕ್ಕೊಂಡು ಈ ಬಗೆಟ್ ಎಂಕುಲು ಸರ್ಕಾರದ ಮನವರಿಕೆ ಮಲ್ಪ ಪಣಪನಂಚಿತ್ತಿನ ಒಂಜಿ ಪಾತ್ರೆ ನಕಲಿಗೆ ಆಶ್ವಾಸನೆಗಳು ಕೊಡ್ತು ಬೈದ ಅಂಚಾದ ತುಳು ಅಂಚಾಯಿ ನಡೆದವರ ಹೊರ ರಾಜ್ಯದ ತುಳು ಸಂಘಟನೆಗೆ ವಿಶೇಷ ಆದ್ಯತೆ ಸರ್ಕಾರ ಕೊರಡು ಪಣಪನಂಚಿತ್ತನ ಬೇಡಿಕೆಯನ್ನು ಎಂಗಳು ಕೊರಪ ಪಂಡದು ಮುಖೇನ ಪತ್ರಿಕಾಗೋಷ್ಠಿ ಮಲ್ತದು ಅವಿನ ಮನವಿನ ಎಂಕಲು ಸಂಸ್ಕೃತಿ ಸಚಿವರಿಗೆ ಅಂಚನೆ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳಿಗೆ ಎಂಕಲು ಒಂದೇನ ಅರ್ಜಿನ ಕಡಪಡುವ ಐತೊಟ್ಟಿಗೆ ಬರೋಡ ತುಳುಕೂಟದ ಮಾತ ಆ ಪ್ರದೇಶದ ತುಳುಕೂಟಲು ಒಟ್ಟಾದ ವಾಪಿ ಪಣಪನಂಚಿತ್ತನ ಪ್ರದೇಶಡು ಆಗಸ್ಟ್ ತಿಂಗಳು ಆಚರಣೆದ ಒಟ್ಟಿಗೆ ಒಂದು ವಿಶೇಷ ತುಳು ಪರ್ಬಲ ಆಚರಣೆ ಮಲ್ಪುವ ಪಣಪನಂಚಿತ್ತನ ಬೇಡಿಕೆ ಕೊಡ್ತಾರೆ ಐತೊಟ್ಟಿಗೆ ವಿಶೇಷವಾಯಿನಂಚಿತ್ತನ ಕಲಾ ತಂಡೊಳೇನು ಒದಗಿಸವನಂಚಿತ್ತನ ವ್ಯವಸ್ಥೆಗಳ ಎಂಗಳು ಸರ್ಕಾರದ ಬೇಡಿಕೆ ದೀಪಾ ಪಣಪನಂಚಿತ್ತನ ಪಾತ್ರ ಮುಖ ಅಲ್ಪ ಆಪನಂಚಿತ್ತನ ಕಾರ್ಯಕ್ರಮಗಳಿಗೆ ಸರ್ಕಾರದ ಸಹಕಾರ ತಿಕ್ಕುನಲ್ಕ ಎಂಗಳು ಸಹಕಾರ ಕೊಡ್ಪ ಪಣಪನಂಚಿತ್ತನ ಪಾತ್ರನು ಅವನು ಎಂಗಳು ಕೊಡ್ತಾ ಈ ಸಂದರ್ಭಡು ಈ ಸಭೆತ ನೇತೃತ್ವ ವಹಿಸೋನ್ನಾರೆ ಗೌರವಾನ್ವಿತ ಬರೋಡ ತುಳು ಸಂಘದ ಅಧ್ಯಕ್ಷರಾನಿಂಚಿತ್ತನ ಶಶಿಧರ್ ಶೆಟ್ಟರ್ ಆರೆ ವಿಷಯ ಪ್ರಸ್ತಾಪನು ಕುಡರ ಎಂಕ್ಲೆಗೆ ಮಲ್ತೇರೆ ಗುಜರಾತದ ತುಳು ಭಾಷಿಗರು ತನ್ನ ವ್ಯವಹಾರದೊಟ್ಟಿಗೆ ದಿನದ ಕಾರ್ಯದೊಟ್ಟಿಗೆ ಮಸ್ತ್ ಕಾರ್ಯಕ್ರಮ ಸಂಘಟನೆ ಮಲ್ತದೆ ಊರ್ದ ಕಲಾವಿದರಿಗೆ ವಿಶೇಷ ಗೌರವನು ಸಂದೈತ ಮಲ್ತೊಂದು ತುಳು ಸಂಸ್ಕೃತಿನ ಅರಳಿಸವನಂಚಿತ್ತನವೇನ ದುಮ್ಮದ ಪೀಳಿಗೆಗೆ ಎತ್ತವನಂಚಿತ್ತನ ಜವಾಬ್ದಾರಿನ ನಿರ್ವಹಣೆ ಮಲ್ಪನಂಚಿತ್ತನ ಈ ಸಂಸ್ಥೆಗಳಿಗೆ ಕರ್ನಾಟಕ ಸರ್ಕಾರದ ಪರೋಕ್ಷವಾದ ಸಹಕಾರ ಮಲ್ಪೊಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮೂಲಕ ಆ ಮಲ್ತಂಡ ಸಂಘಟನಾ ಶಕ್ತಿಗೆ ವಿಶೇಷವಾಯಿನಂಚಿತ್ತನ ಮಣ್ಣನ್ನು ತಿಕ್ಕಿರೆ ಕಾಪುಂಡು ಪಣಪನಂಚಿತ್ತನ ಪಾತ್ರ ಪಂಡರೆ ಈ ಸಂದರ್ಭಡು ಈ ಸಭೆಟ್ ಸಂವಹನ ಸಭೆ ಭಾರಿ ಪೊರ್ಲುಡು ನಡತು ಬತ್ತಂಡು ಈ ಸಭೆಟ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾನಿಂಚಿತ್ತನ ಗೌರವಾನ್ವಿತ ನಾಗೇಶ್ ಕುಲಲ್ ಬೊಕ್ಕೋ ನರೇಂದ್ರ ಕೆರೆಕಾಡು ಮೇರೆ ಉಪಸ್ಥಿತರಿರ್ತಾರೆ ಆ ಸಂದರ್ಭಡು ಬರೋಡ ತುಳು ಸಂಘದ ಗೌರವಾಧ್ಯಕ್ಷರಾನಿಂಚಿತ್ತನ ದಯಾನಂದ ಬೋಂಟ್ರ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಬಾಲಕೃಷ್ಣ ಶೆಟ್ಟರ್ ಖಜಾಂಚಿ ವಾಸು ಪೂಜಾರಿ ಕರ್ನಾಟಕ ಸಮಾಜ ಸೇವಾ ಸೂರತದ ಗೌರವ ಅಧ್ಯಕ್ಷರಾನಿಂಚಿತ್ತನ ರಾಮಚಂದ್ರ ವಿ ಶೆಟ್ಟಿ
ಅಧ್ಯಕ್ಷರು ದಿನೇಶ್ ಬಿ ಶೆಟ್ಟಿ, ಗೌರವ ಪ್ರಧಾನ ಕಾರ್ಯದರ್ಶಿ ರಾಧಾಕೃಷ್ಣ ಮೂಲ್ಯ, ನಿಕಟಪೂರ್ವ ಅಧ್ಯಕ್ಷರಾಗಿನ ಮನೋಜ್ ಪೂಜಾರಿ, ತುಳು ಸಂಘ ಅಂಕ್ಲೇಶ್ವರದ ರವಿನಾಥ್ ವಿ ಶೆಟ್ಟಿ ಮೇರೆ ಗೌರವ ಅಧ್ಯಕ್ಷರಾಗಿನ ಶಂಕರ್ ಕೆ ಶೆಟ್ಟಿ, ಗೌರವ ಪ್ರಧಾನ ಕಾರ್ಯದರ್ಶಿ ಅಶೋಕ್ ಶೆಟ್ಟಿ, ತುಳುನಾಡ ಐಸಿರಿ ಚಾರಿಟೇಬಲ್ ಟ್ರಸ್ಟ್ ವಾಪಿದ ಸದಾಶಿವ ಗುರುವಪ್ಪ ಪೂಜಾರಿ ಮೇರೆ ಗೌರವ ಅಧ್ಯಕ್ಷರು, ಅಂಚಿನ ಅಧ್ಯಕ್ಷರಾಗಿನ ಬಾಲಕೃಷ್ಣ ಸದಾನಂದ ಶೆಟ್ಟಿ, ಬೊಕ್ಕ ಉದಯ ಭೋಜ ಶೆಟ್ಟಿ ಕಾರ್ಯದರ್ಶಿ, ಅಂಚನೆ ಯಕ್ಷ ಧ್ರುವ ಪಟ್ಲ ಫೌಂಡೇಶನ್ ಗುಜರಾತ್ದ ಅಜಿತ್ ಎಸ್ ಶೆಟ್ಟಿ ಮೇರೆ ಅಧ್ಯಕ್ಷರು, ವಿಶಾಲ್ ಶಾಂತ ಮೇರೆ ಕಾರ್ಯದರ್ಶಿ, ಅಂಚನೆ ತುಳು ಸಂಘ ಅಹಮದಾಬಾದ್ದ ಗೌರವ ಅಧ್ಯಕ್ಷರಾಗಿನ ಮೋಹನ್ ಪೂಜಾರಿ, ಅಧ್ಯಕ್ಷರಾಗಿನ ಅಪ್ಪು ಶೆಟ್ಟಿ ಮೊಕ್ಕಲನೊಟ್ಟಿಗೆ ಮಾಧವ ಶೆಟ್ಟಿ, ವಿಶಾಲ್ ಶೆಟ್ಟಿ, ಕೃಷ್ಣ ಶೆಟ್ಟಿ, ದಿನಕರ್ ಶೆಟ್ಟಿ, ಸದಾಶಿವ ಪೂಜಾರಿ, ಪ್ರದೀಪ್ ಪೂಜಾರಿ, ಉದಯ್ ಶೆಟ್ಟಿ ಬೊಕ್ಕ ಅಲ್ತ ಮಾತ ಆತ ಕೂಟದ ಸದಸ್ಯರೇ ಉಪಸ್ಥಿತರಿದ್ದಾರೆ. ಆನೆ ವಿಶೇಷವಾದ ತುಳು ಪರ್ಬ ಪಣಪನಂಚತನ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ಸಂಯೋಜನೆ ಮಲ್ತಿದ್ದರು. ಆ ಪ್ರದೇಶದ ಮಾತ ಕಲಾವಿದರು ಅವಳು ಅದ್ಭುತವಾದ ತುಳುತ ಕಾರ್ಯಕ್ರಮನು ನಡಪಾದು ಕೊಡ್ತಿದ್ದರು. ಊರ್ದ ತಂಡನು ಕೊಡೋದು ನಾಟಕಲ ಮಲ್ತದಿದ್ದರು. ಇಂಚಿತ್ತಿನ ಕಾರ್ಯಕ್ರಮಡಕಲ್ನ ಬೇಡಿಕೆ ದಿದ್ದಿದ್ದರು. ಮುಂದೇನು ಮಾಧ್ಯಮದ ಮುಖೇನ ಎಂಕುಲು ಒಂದೇನು ತೆರಿಪಾದು ತನ್ನ ಮುಖೇನ ಸರಕಾರವು ಒಂದೇನು ಮನವರಿಕೆ ಮಲ್ಪನಂಚಿತ್ತಿನ ಕೆಲಸ ಮುಖ್ಯಮಂತ್ರಿಗಳಿಗೆ, ಅಂಚನೆ ಗೌರವಾನ್ವಿತ ಎಂಕಲ್ನ ಸಂಸ್ಕೃತಿ ಸಚಿವರಿಗೆ, ಕನ್ನಡ ಬುಕ್ಕ ಸಂಸ್ಕೃತಿ ಇಲಾಖೆದ ನಿರ್ದೇಶಕರಿಗೆ ಒಂದೇನು ಎಂಕುಲು ಕಡಪುಡ್ನಂಚಿತ್ತನ ವ್ಯವಸ್ಥೆ ಮಲ್ಪ ಮಾಧ್ಯಮದ ಕೊಲ್ಲ ಈ ವಿಚಾರನು ತುಳುಕು ಬೋಡಾದು ದೇಶ ವಿದೇಶರು ಹೊರಮಾಟ ಮಲ್ಪನಂಚಿತ್ತನ ಮಸ್ತ್ ಸಂಘಟನೆ ಇಲ್ಲ. ಈ ಸಂದರ್ಭ ಎಂಕುಲು ಮಾಧ್ಯಮದರು ಪಂಡ್ರೆ ಖುಷಿ ಪಡೆಪ ಪ್ರಸ್ತುತ ಎಂಕಲ್ನ ಅಕಾಡೆಮಿ ಬತ್ತದ ಈ ಬೊಕ್ಕ ನೇರ್ದುಂಬು ಮೂಜಿ ಪ್ರಶಸ್ತಿ ಒಂಜಿ ಸಾಧಕರಿಗೆ ಪ್ರಶಸ್ತಿ ಇತ್ತಂಡು. ಐಡಿಯಕ ಪುಸ್ತಕ ಬಹುಮಾನ ಇತ್ತಂಡು ಆಂಡ ಎಂಕಲ್ನ ಅಕಾಡೆಮಿ ಈ ಟರ್ಮಡು ಮಸ್ತ್ ತುಳುನಾಡು ದೇಶ ವಿದೇಶದ ಸಂಘಟನೆಲು ಕೋಟಿಗಟ್ಟಲೆ ಖರ್ಚು ಮಲ್ತು ತುಳುತ ಬೆನ್ಪಾಟಿಗೆ ಮಲ್ತೊಂದುಳ್ಳರು ಆಯ್ಕೆ ಮಾಡೋದು ಎಂಕುಲು ತುಳು ಸಂಘಟನಾ ಪ್ರಶಸ್ತಿ, ಅಂಚನೆ ಯುವ ಪ್ರಶಸ್ತಿ, ಬಾಲ ಪ್ರಶಸ್ತಿ, ಮಾಧ್ಯಮ ಪ್ರಶಸ್ತಿ ಇಂಚ ಐತೊಟ್ಟಿಗೆ ಆ ಊರದ ಸಾಧಕರಿಗೆ ಪ್ರಶಸ್ತಿ ಚಾವಡಿ ತಮ್ಮನ ಪಂಪನ ಹೊರಟು ಐದು ಪ್ರಶಸ್ತಿನ ಬೇತೆ ಬೇತೆ ಜಿಲ್ಲೆಡು ಅಂತೆಯೇ ದೇಶ ವಿದೇಶಡು ಮಲ್ಪನಂಚತನ ಸಾಧನೆ ಮಲ್ತನಕ್ಲಿಗೆ ಎಂಗಳು ಘೋಷಣೆ ಮಲ್ತದೆ. ಅವಿನ ರಾಜ್ಯ ಮಟ್ಟದ ಪ್ರಶಸ್ತಿ ಅವು ವಾರ್ಷಿಕ ಪ್ರಶಸ್ತಿಯೊಟ್ಟಿಗೆ ಕೊಡ್ಪ ನಾವು ಅಂಚನೆ ತಾಲೂಕು ಮಟ್ಟದ ಪ್ರಶಸ್ತಿ ಪ್ರತಿ ತಾಲೂಕು ನಮ್ಮ ಚಾವಡಿ ತಮ್ಮನದ ಓರುಟು ಕೊರ್ಪನಂಚತನ ವ್ಯವಸ್ಥೆನ ಪ್ರಸ್ತುತ ಅಕಾಡೆಮಿ ಎಂಗಳ ಬತ್ತಿ ಅವಿನ ಘೋಷಣೆ ಮಲ್ತದೆ. ಸರ್ಕಾರದ ಅನುಮೋದನೆ ತಂದು ಅವಿನ ಕೊರ್ಪಿನಿಟ್ಟು ಸರ್ವ ಸದಸ್ಯರ ಸಭೆ ನಿರ್ಣಯ ಮಲ್ತದೆ. ಅವು ಯಶಸ್ವಿಯಾಟ ಅಂಚನೆ ಮಾತ ಅತಿ ಹೆಚ್ಚಿನ ಒಂಜಿ ಕಲಾವಿದರಿಗೆ ನೆಟ್ಟು ಮಾನಾದಿಗೆ ಮಲ್ಪರೆ ಅವಕಾಶ ತಿಕ್ಕದನ್ನು ಬಂಡ್ರೆಂಟ್ಲಿಗೆ ಬಾರಿ ಪೆರ್ಮೆ ಆಗೊಂಡು ಯಕ್ಷಗಾನ ಪಣಪನಂಚಿತ್ತನ ಶಂಖದ ಮುಖೇನ ಬಾಕಿ ಭಾಷೆಯಲ್ಲೂ ತೊಡಗಿಸೇನೆಟ್ಟಾತ್ರ ಅವು ಪರಿಶುದ್ಧ ಭಾಷೆ ಅದಕ್ಕಿದೆ. ಉದಾಹರಣೆಗೆ ಕನ್ನಡ ಬೇತೆ ಬೇತೆ ಮರಗಿಲ್ದೆ ಬೇತೆ ಬೇತೆ ಹೊರಟಿತ್ತಲ್ಲ, ಯಕ್ಷಗಾನದ ಶಂಖದ ಮುಖೇನ ಬತ್ತಿನ ಪರಿಶುದ್ಧ ಭಾಷೆ ಅದಕ್ಕಿದೆ ಬರ್ತದೆ. ತುಳುನಾಡದ ಆನಾದಿಗದ ಕಲೆ ಆದಿತ್ತಲ್ಲ, ತುಳು ಯಕ್ಷಗಾನಲು ನಮ್ಮ ಪಜ್ಜಿಮಡಲ ತೂಟೆ ಬತ್ತ ನಾಡಿನಂಚಿತನ ಪರಿಸ್ಥಿತಿ ಆದಿತ್ತಂಡು. ಈ ಸಂದರ್ಭಡು ಒಂಜಾತು ಪುರಾಣ ಪ್ರಸಂಗಗಳು ಅತ್ತಂಡ ನಮ್ಮ ಜನಪದ ಪ್ರಸಂಗಗಳೇನು ಪೂರ ಅವೇನು ಗೊಬ್ಬವನ ಮುಖೇನ ಎಲ್ಯ ಪ್ರಾಯದ ಜೋಕುಲ ನಾಲೈದ ಕೊಡಿಟ್ಟು ತುಳು ಭಾಷೆ ನಲಿಪೊಡು ಪಣಪನಂಚಿತ್ತನ ಮಲ್ಲ ಆಸೆಡು ಕೊರೋನಾ ಸಂಕಷ್ಟದ ಸಂದರ್ಭಡು ಸೀದ ಪ್ರಸಾರದ ಮುಖೇನ ಮಲ್ಪುನಂಚಿತ್ತಿನ ಯೋಚನೆ ಪಾಡ್ದು ಆ ಸಂದರ್ಭ ಸರಿಯಾದ ಸದ್ಬಳಕೆ ಮಲ್ತದು. ಅಕಾಡೆಮಿ ಮಸ್ತು ಯಕ್ಷಗಾನ ಮಲ್ತ ಅಜಿಪ್ಪೊಡ್ದು ಮಿತ್ತು ತುಳು ಯಕ್ಷಗಾನ ಮಲ್ತ. ಪ್ರಸ್ತುತ ಈ ವರ್ಷ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸಿರಿಚಾವಡಿಡು ಜುಲೈ 30 ಆಗಸ್ಟ್ 10 ಮುಟ್ಟೋ ಪದ್ರಾಡು ಯಕ್ಷಗಾನ ಜೋಕುಲ್ನ ಕಲಾ ತಂಡದ್ದು ಸಂಪನ್ನಾಯಿರಂಡು ಅಕೇರಿಗೆ ಅಕಾಡೆಮಿದ ಕಲಾವಿದರು ಅಕಾಡೆಮಿದ ಸದಸ್ಯರು ఒక ಹವ್ಯಾಸಿ ಕಲಾವಿದರು ಒಟ್ಟಾದ ಒಂದು ವಿಶೇಷ ಯಕ್ಷಗಾನಲ ನಡಪೆರ ಇಂಚ 10 ದಿನ ಪದ್ರಾಡು ಯಕ್ಷಗಾನ ನಡಪುನಂಚತನೆ ಕಾರ್ಯಕ್ರಮಡು ಪದ್ರಾಡು ಜನ ಯಕ್ಷಗಾನಗು ಬೋಡಾದು ತನ್ನನ್ನು ತಾನು ತರಿತದು ಬಾರಿ ಕೀರ್ತಿ ಶೇಷರಾಯನಂಚತ್ತಿನ ಪುಣ್ಯಾತ್ಮೇರ್ನ ಅಕಲ್ನ ಪುದರ್ಡ್ ದೇವರನ ಪಾದ ಸಂಧಿನಂಚತ್ತಿನ ಅಕಲ್ನ ಪುದರ್ಡ್ ಯಕ್ಷ ವೇದಿಕೆಯನ್ನು ನಿರ್ಮಾಣ ಮಲ್ತೊಂಡು ಬಾ ಅಂಚೆನೆ ಯಕ್ಷಗಾನ ಕ್ಷೇತ್ರಡು ಮುಮ್ಮೇಳ ಹಿಮ್ಮೇಳ ಅತ್ತಂಡ ತೆರೆಮರೆಟ್ಟು ಕೆಲಸ ಮಲ್ತನಂಚಿತ್ತನ ಸಾಧಕರು
24 ಜನನು ಪ್ರತಿದಿನ 2 ಜನ ತಲೆಕ ಗುರುತು ಮಲ್ತದು ಅಕ್ಲೆಗೆ ಗೌರವ ತಮ್ಮನ ಮಲ್ಪುನಂಚಿತ್ತಿನ ಒಂದು ಯೋಜನೆ ಪಾಡೊಂದ ಈ ಮಾತ ಕಾರ್ಯಕ್ರಮಗೂ ಯಕ್ಷಾಭಿಮಾನಿ ಬಂಧುಳು ಪೂರ್ಣ ರೀತಿಯ ಸಹಕಾರ ಕೊರಡು ಚಾನಲ್ 9 ಮುಖೇನ ಒಂದು ಸೀದ ಪ್ರಸಾರ ಹಾಕೊಂಡು ಒಂದೇನು ಮಾತೆಲ್ಲ ವೀಕ್ಷಣೆ ಮಲ್ತದೆ ಅಂಚೆನೆ ಅಕಾಡೆಮಿದ ಸಿರಿಚಾವಡಿಗಳ ಅತಿ ಹೆಚ್ಚಿನ ಸಂಖ್ಯೆಯ ಬತ್ತದ ಒಂದೇನು ವೀಕ್ಷಣೆ ಮಲ್ತದೆ. ಈ ಪೂರ ಕಾರ್ಯಕ್ರಮನು ಯಶಸ್ವಿಯಾದ ನಡಪಾದ ಕೊರಡು ಪಣದು ನಿಖಿಲ್ಡ ನನೂರ ಬೊಕ್ಕರ ಭಿನ್ನಪ್ಪ ಮಲ್ತೊಂಡ್ಬೆ ಮಾತೆರೆಗ್ಲ ಸೊಲ್ಮೆ.